ಇಂದೇ ಯಾನ್ ಊರಿಗೆ ಪೋಂದುಲ್ಲೆ ಅಮ್ಮನೆಲ್ಲಡೆ ಅರ್ಜೆಂಟ್ ಆದ್ ಪೋಡಿಗೆ. ಹಾ ಅಂದ ತಾನೆ ಪನ್ನಗ ಬಾರಿ ಖುಷಿ ಆಪುಂಡು ಅನಿವಾರ್ಯವಾದಿ ಯಾನ್ ಒಟ್ಟೆ ಪೋಂದುಲ್ಲೆ ಇಜಿಂಡ ಇರೆಲ್ಲ ಹೋಯ್ತೊಂದು ಪೋತ್ವೆ. ಸೀದಾ ಆಫೀಸ್ಗೆ ಪೋದು ಬಯ್ಯಾನಗ ಆಫೀಸ್ ಬುಡ್ದು ಸೀದಾ ಇಲ್ಲಡೆಗೆ ಬರಡು ಗೊತ್ತಾಂಡ ಚಿಂಟುಲ್ನ ಬುಡ್ದು ಒಪ್ಪೆ ಆ್ಯಂಡ್ ಸರಿ ತೂವಲ್ನೆ. ಅಮ್ಮ ಏನನ್ನು ಬುಡ್ದು ಪೋಪುಂಡ ಇರ್ ಬಣ್ಣಗ ದಾಲೆಂಕ ಕನವುಡು. ಹಾ ಚಿಂಟು ದಾದಾಂಡಲ ಕನಪೆ. ಏಯ್ ನಿಕ್ಕಿ ಎನ್ನ ಮಿತ್ತು ಚೂರ್ಲ ನಂಬಿಕೆನೆ ಇಜ್ಜತ ಇತುದುಂಡ ನೆನ್ನ ಪೂರ ಯಾನ್ ಪಂತ್ವೇನಾ ಬರ್ಪೆವಾ. ಆವಾವ್ ಆಯ್ನಾತ್ ಬೇಗ ಬರ್ಪೆ. ಅಮ್ಮ ಯಾನ್ ಪನ್ನ ಮರಪುಚ್ಚಿ ನೆನೆ ಪುಂಡು ಮಗ ಚಿಂಟು ಯಾನ್ ಬರ್ಪೆ. ಹಾ ಅಮ್ಮ. ಚಿಂಟು ಅಪ್ಪನ ಕಡೆ ಒಂತೆ ಗಮನ ಕೊರು ಆವಾ. ಹಾ ಆವಾವ್. ಹಾ ಸರಿ ಬರ್ಪೆ. ಹಲೋ ಹಾ ಪನ ಓಲರಿ. ಹಾ ಇಲ್ಲಲೆ ಉಲ್ಲೆ ಬೊಕೋಲಿಪ್ಪುನಿ ಯಾನು. ಹಾ ಒಂಜಿ ಸರ್ತಿ ಮಿಕ್ಸಿ ಆನ್ ಮನ್ಪುಲೆ. ಹಾ ಉಂತು ಕೇಂಡನಾ. ಹಾ ಸರಿ ಸರಿ. ಹಲೋ ಓಲರ್ ಇಲ್ಲಲೆ ಉಲ್ಲೆ. ಹಾ ಒರ ಮಿಕ್ಸಿ ಆನ್ ಮನ್ಪುಲೆ ಕೇಂಡ. ಹಾ ಸರಿ. ಯಾನಿನಿ ಅಕ್ಲೆಗ್ ಪನಂದನಿ ಇಲ್ಲಾಗ ಪೋಪೆ ಅಪ್ಪ ಮಗಕ್ಕೆ ರಡ್ಜನಕ್ಲೆ ಸರ್ಪ್ರೈಸ್ ಕೊರ್ಕ. ಅಮ್ಮ ಚಿಂಟು ನಿನ್ನ ಅಪ್ಪ ಒಲ್ಲೇರು ಗೊತ್ತಿಜ್ಜಮ್ಮ ರಡ್ಡು ದಿನ ದಿಂಚಿ ಮಿಕ್ಸಿ ಪತ್ತೊಂದು ಪತ್ತೊಂದು ಪೋಂದುಲ್ಲೇರು.